ಪೂರಾ ಬೀಜ ಪಾಡ ರೆಡ್ ದುಂಬು ಗೊಬ್ಬರ ರೆಡ್ ಅಂತ ನೆಟ್ ಇದೇ ಮಾತಾದ ಇಲ್ಲ ಅಂದು ರಡ್ಡ್ ನನ್ನ ಏತು ದಿನ ಅಪ್ಪನ್ ತೂಕಣಮ್ಮ. Hi guys, welcome back to my YouTube channel. ಬುಕ ಮಾತ ಎಂಚೊಲ್ಲರ್ ಆಂಡೆ ಚಾಪುರ ಪರ್ದ ಎನ್ನಲ ಚಾಪುರ ಪರ್ದ ಆಂಡ್ ನಾನು ಇತ್ತೆ ಎಂಕಲ್ ಒಂಚೂರು ಬೇಲೆ ಮನ್ಪೆರ ದಯಪಂಡ ಒಂಚೂರು ದೈಪುರ ನಡ್ಕ ಬಂದಿತ್ತೆ ಬಲಿ ಪೊಯ್. ಇದೊಂಜಿ ಅವಸ್ಥೆ ನರಕ ಬನ್ನಾಯಿ ಕೆಸರಡು ಬಿದ್ದು ಇದನ್ನು ಸೆಕೆಟ್ ದಾಣಿ ಓಲ್ ಮಿತ್ರ ಹಾ ಸುಲಿ ಬಜಿ ನರಕ ಗಲೀಜಿನ ಪುರ ಪರ್ದಾಂಡ್ ಅಂಚ ಒಂಚೂರು ಇದೆ ಒಂಚೂರು ಕುಳ್ಳು ಕಾಂದು ಮತ್ತೀನಿ ಗಾಲಿಗೆ ಸೆಕೆಟ್ ಹಾಪುಚಿ ಅಂತ. ಅಂಚ ಅದು ಬುಕ್ಕ ಚೂರು ಪಡ್ತಾಗ ಫ್ರೆಶ್ ಅಪ್ ಆದು ಹೋಗ್ತದೆ ಸ್ಕೂಲು. ಈ ನಾಯಿಲು ಒಂಜಿ ಬೆರಿಬತ್ ನಮ್ಮ ಎನ್ನ ಮೇಲ್ಡೆ ಬೋಕು. ಚಾರ್ಲಿ ದಾನೆ, ಚಾರ್ಲಿ ದಾನೆ ಮೇ ಆಯ್ತು ಬುಡ್ರೆ ಲೆಪ್ಪನೆ. ಚಾರ್ಲಿ ಮಿತ್ತು ಮಿತ್ತು ಕುತ್ತ ಕುತ್ತಲಾಗಿ. ಚಾರ್ಲಿ ದಾನೆ. ಏ ಸಣ್ಣೊಟ್ಟಿಗೆ ಚಾರ್ಲಿ ಬರ್ಪುಣಿಗೆ ಚಾರ್ಲಿ ಬುಡುಡಿಗೆ ಚಾರ್ಲಿ ಬುಡ್ರೆ ಎಜ್ಜಿಮೆ ಬೋ ಶೆಕ್ ಮಣ್ಣು ಮಂತೆ ತಿರುಲಾಗಾಡು ಓಡಿ ಓಡಿ. ಗಾಯ್ಸ್, ಕೆಲವು ದೈ ನಡ್ತೇವೆ ದಾದ ಗೊತ್ತು ಇಂದು ಹೋಯ್ತು ಸಣ್ಣ ಇಂದು ಹೋಯ್ತು ಬರೋದೈ ಒಂದು ಗೊತ್ತಿಜಿ ಎಂಕು ನೆತ್ತ ಬುದಾರ ಗೊತ್ತಿಜಿ ನೆತ್ತ ಬುದಾರ ದಾನ ಮಿತ್ತಿತ್ತು ಕೋರಿದ ಒಪ್ಪದ್ರ ತಡೆಯರಿ ರುಜಿ ಒಂದು ತಿನ್ನಾರ ಒಂದು ಗೊತ್ತುಂಡು ಹೆಚ್ಚಿಗೆ ಸಣ್ಣೊಟ್ಟಿಗೆ ಪಿದಂಡು ಸಕ್ಕೆತ್ತೆ ಕೊತ್ತಂಬರಿ ಬೀಜ ದಾದನ್ ಪೆರ ಒಂದು ಲೆಕ್ಕ ಕೃಷಿ ನಿನ್ನ ಏ ಇದು ಬೋಡೆಯಾ? ಅಲ್ಲ ದೈ ನಡಂದಿಲ್ಲ ನೆತ್ತ ಐಕ ಅವೇನೊಂಜಿ ಫಸ್ಟ್ ಗೀತೆ ಗುದ್ದೋಡಿಗೆ ಒಬ್ಬ ದೇವರೇ ಹಿಂಗಬ್ಡಿ ಅಕ್ಕ ಕುರೆ. ಗುದ್ದಿಯರ್ ಇಜ್ಜತ ಮಸ್ತ್ ಗುದ್ದಿಯರ್ ಉಂಡ. ರಡ್ಡ ಭಾಗ ಆಪಣ ಅದು ಗುದ್ದೋಡು ಉಂಬಲು ಒಂದು ಮಂತೋದಲ್ಲ ಅಲ್ಲೇ ಖಾಲಿ ಗುದ್ದುದು ಬಿಡಿ ಯಾವು. ಅಕ್ಕ ಒಂಜಿ ದೈಪುರ ನಡ್ರೆ ಶುರು ಮಂದಲ್ತೆ ಕೃಷಿ ಅಣ್ಣ. ಹಾಂ ಹಾಂ. ಐಜೆ ಸುಮಾರು. ಪೂರ ರಡ್ಡ ರಡ್ಡ ಪೂರ ಅದನ್ನ ಅವು ನೆರ್ಕ ನೆರ್ಕಾಂಡತ್ತೆ. ಮಾತಲ್ಲ ಒಂದೊಂದು ಸಲ ಬೊಟ್ಟು ಫುಲ್ಲು. ಇಂದ. ರಡ್ಡ ರಡ್ಡ ಭಾಗ ಆವೋಡು. ಇಂದ ಐಜಿಯಾ. ಕೆಲವು ಆತು ಜಿಂಬಲ ಅಕ್ಕ ಗುದ್ದುನು ಸಮಜ್ಜಿ ಯಾಂಗ್ ಗುದ್ದಡ ತಂಬಿರಿ ದೈ ನಡಕ್ಕ ಪಂಡ ದೈ ನಡ್ಪನತ್ತೆ ಬೀಜ ಪಂಡ ಬೊಕ ದಯ್ಯ ಪುಂಡ ತಂಚಾದ ಆಣೆಯವ್ರ ಅಕ್ಕ ನಡೆದಿತ್ತದೆ ಅಬ್ಬ ಪೂಂಜೆ ಬೈದನೆ. ಏ ಹಲೋ ಪೂಂಜೆ ಬೈದನೆ ಅಂಚ ಅದು ಎಂದೆ ಮುಲ್ಪ ಅಂಚ ಪಂಡ ಪೂರ ಪಾಡ್ಜಿಂದು ಕೊತ್ತಂಬರಿನ ಚೂರು ಕೊತ್ತಂಬರಿ ಪಂಡ ಫಸ್ಟ್ ಫಸ್ಟ್ ಅಂಚ ಪಾಡ್ದು ತೆವ್ದಾದ ಪಂಡ ಬೇಗ ಅಂದು ದಯ್ಯ ಪಂಡ ಬೇಗ ಬೆಲೆ ಓಡಾಂಡ ನೈಟ್ ಇಡೀ ಅವೇನೆ ನೆನೆ ಪಾಡಿಗೆ ನೀರಿಡು ಪಾಡ್ದಿ ಒಡಿಗೆ ಗುದ್ದುದು ರಡ್ಡು ಪೀಸ್ ಅದು ಪಣದ ಅಂಚ ಅಕ್ಕ ಬಂದು ಲವ್ ಬೊಡ್ಚಿ ಅಂಚ ಬೊಡ್ಚಿ ಇತ್ತು ಬಾಡ್ದು ಬಂದಿತ್ತು ರಡ್ಡು ಗುದ್ದುದು ನಮ್ಮ ಪಾಡ್ಡೆ ಪಂಡ ಅವು ರಡ್ಡು ಪೀಸ್ ಆವಡು ಆಮಿಕಿ ಮೇಗ ಐದು ಬೊಕ್ಕ ಐತ ಪಾಡಿಸ್ಬೇಕು ಅಲ್ಪ ಕೆಲವೊಂದು ನಡ್ತು ನಾವು ಕೆಲವೊಂದು ಹೆಂಗೆ ಪುದರ್ ಗೊತ್ತಿದ್ದ ಆಯ್ತಾ ನಾನಿದ್ದೆನಪ್ಪಾಗ ಅಂಚ ಅವಳ ತಿರ್ತದಿನ ಒಂಜಿಲ ಕೋರ್ಲು ದಿಯರಿಜ್ಜಿದೆ ಮಿತ್ತೆ ದಿಯೋಡ ಹತ್ರ ಕೋರ್ಲಿ ಆನ್ ಮೂಲ ಅರ್ಥದ ಅಂಚು ಪಾಂಡೆ ಮಣ್ಣು ಸಮತಿಗೆ ಜಾಲ್ ಗಮ್ತು ಪಾಡ ಅಂಚು ಪತ್ರದ ಕೋರಿಲು ಅಂಚಿತ್ತೆ ಆ ಡ್ರಮ್ಮದ ಮಿತ್ತಿ ದಿಪ್ಪುಂತೆ ಡ್ರಮ್ ಒಂಜಿ ತಿಕ್ಕುದು ರೆಡ್ ಐತೆ ಮಿತ್ತಿ ಇದು ಬುಡ್ಡರ ಗಾಲಿಚದ ತಿಲಾಕಲ ಒಂಜಿ ಕೋರಿ ಬೈದಿಂಡು ದೆಲ್ಪ ಚೆಲ್ಲ ಸರ್ ಅದು ಗುದ್ದುನ ಮಸ್ತ್ ಪೀಸ್ ಎಲ್ಲ ಯಾರಿಜ್ಜಿ ಇಂದ ಆಯ್ತಾ ಅಕ್ಕಳ ಕಾಲು ನೆಕ್ ಬಾರ್ದು ಗುದ್ದೊಂದು ಬೇರೆ ಅದ ಗುದ್ದಿನ ಮೇಲೆ ಅಂದ ಸರಿ ಅದ ತಿಳಿಗೊಂದು ಇಂಚ ರಡ್ಡು ಪೀಸ್ ಬರೋಡು ಬೈದಿಲ್ಲ ತಯಕ್ಕ ಹಾಂ ಇತ್ತಾಂಡೆ ಇತ್ತು ಪೋಯಿ ನಾನು ಇಂಚಾವ್ ತುಕ ನಮ್ಮ ಇಂಚಾಪ್ ದಯ್ಯಿಂದ ನೆಕ್ಕ ಬಾಡ್ಗ ಪೋಯ್ ಇಲ್ಲಿ ಸಣ್ಣ ಪೇಟೆಗೆ ಹೋಗಿ. ಪೇಟೆಗೆ ಹೋದ್ ಬರ್ತೀವಿ ಪೇಟೆದಾಗಲ ಅರಿಗಣೆ ಇದನ್ನೇ. ಪೇಟೆದೊಟ್ಟಿಗೆ ರಾಣಿಲ ಬರ್ತದೆ ಒಂದು ರಾಣಿ ಕೆಸರು ರಾಣಿ ಬರ್ತೇನೆ ಆಣೆ ಆಯ್ತು ಟೈಟಲ್ ಕೊಡ್ದಿತ್ತು ಕೆಸರು ರಾಣಿ ಅಂತ. ಕೊತ್ತಂಬರಿ ಬಿ ನೆತ್ತ ಕೊತ್ತಂಬರಿ ದೊಟ್ಟಿಗೆ ಇತ್ತೆ ಅಂಕಲ್ ಒಂದು ಓ ಬೀಜ ಪಾಂಡೆಪ್ಪ ಮೆಂತೆ ಬೀಜ ಎಲ್ಲ ಪಾಡೊಂದುಲ್ಲ. ಓ ಒಂದೆಲ್ಲ ಬಾಯಿ ಪುದರ್ಲ ಬರಂದಿಜ್ಜಿ ನೆನಪ ಒಂದಿಜ್ಜಿ ಅಂಚಾದ ಒಟ್ಟಿಗೆ ಪಾಡ್ಗ ಅಂದ್ ದಯ್ಯ ಆವಡಂದು ಅವು ನೀರು ಅಡ್ಲಂಚನೆ ಮೆಂತೆಲಂಚನೆ ನೀರು ಬಾಂಡ ಬೇಗ ಒಂದು ಆಪಣಿಗೆ ಗ್ರೋ ಆಪಣಿಗೆ ಬೆಳ್ಳುಂಡಿಗೆ ಅಂಚ ಅದು ಅವು ಇಜ್ಜೆ ಇಂತನೆ ಪಾಡೋದು ನೆನಪಪ್ಪಿ ಎಂಕುದು ಅದನ್ನು ಕಾರುಗು ತುಚ್ಚಿರಿ ಮುಲ್ಪ ಮುಲ್ಪ ಚಪ್ಪಾಲಿ ಇಜ್ಜಿಂದು ಅಕ್ಕಗಲಡೆ ಅವನುಂಡು ಪೆಟ್ಟು ಪೆಟ್ಟು ಹಬ್ಬಣಕ್ಕಿತ್ತೆ ಈತ ಕಂತಾರ ಮೆತ್ತೆ ಒಯ್ಟ್ ಬಾಂಡ ಬಂಡದ ತೂಪುಂತೆ ಬಿಸಲೊಂಜಿ ಉಂಡು ಪುಡಾಯಿನ. ಐಟ್ ಬುಕ್ಕ ನೆಟ್ಟು ಪೂರ ಉಂಡು ತುಲೆ ನತ್ತೊಂಜಿ ಲಾಗನೆ ದೇವರೇ ಲಾಗ ಪಂಡು ತುಲೆ ವಾ ಐತೊಟ್ಟಿಗೆ ನೆಕ್ಕಲ ಲಾಗ ಒಂದು ಮೂರನಿ ಬಿಸಾಲ ಪುಡ ಐನೆ ಕಜಿಪ್ ಮನ್ಪುಡಾಗ ಯಾವ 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 ಮಸ್ತ್ ಉಂಟು ಯಾವ್ದು ಒಂಜಿ ಸರಿ ಉಂಡು ದೈಪುರ ನಡ್ರ ಅಂಡ ಈ ಕೋರ್ದ ಸೆಟ್ ಆಪುಜಿ ದಾಪಂಡ ಒಂಜಿಲ ಒಂಜಿಲ ದೀಪುಜಿ ಆ ಪೂರ ಎಲ್ಲ ಒಕ್ಕುದೊಕ್ಕುದು ಪಾಡ್ನು ಮುಲ್ಪ ಜನ ಇತ್ತಿನ ಪೂರ ಒಕ್ಕುದು ಪಾಡು ಲಗಡಿ ಬರ್ತದೆ ಐಕೋಸ್ಕರ ಮಿತ್ತಿ ತಿಂತುಲೆ ಐಕೊ ಜಪ್ಪಂ ನಿಜ್ಜಿದ ಅಲ್ಲ ಅಂಚ ಜನ ಮುಲ್ಪ ಎಡ್ಡೆ ಜಾಗ ಪೂರ ನಡ್ರ ಪೂರ ಅಂಚದ ಅವಳು ಮಣ್ಣು ಕೆಂಪು ಮಣ್ಣು ಇಟ್ಟಿಲ್ಲ ಕಪ್ಪು ಮಣ್ಣು ಇಟ್ಟಿರ ಅವಳು ಕೆಂಪು ಮಣ್ಣು ಅದ ಏ ಯಾ ಮಣ್ಣುಂಡು ಅವೇನು ಕೆರೆ ತೊಂದುಲ ಎಂತ ದುಂಬುದು ಎತ್ತಂಡು ಅಂಚದ ಕೈಕಳ ಪಾಡಿಯಲ್ಲ ಮಣಿ ಬತ್ತಾಳು ಮಣ್ಣು ಕಣ എനിക്ക് ಬಲ ಉಂಡು ತೋಟ ಪುರಿ ಬಕ್ಕೈಗೆ ನೀರು ಪೂರ ಪಾತಿನಿಕ ನಡ್ಡತ್ತಿ ನೀರು ಖಾರ ಬಾಳ ಜಾಸ್ತಿ ಮಣ್ಣು ಮಸ್ತ್ ಅಂಡಯ್ಯ ಕಜ್ಬು ಖಾರ ಆಪುಜಿ ಇಂದು ಖಾರ ಆಪುಂಡ ಇಂದುಳ್ಳೊಂಜಿ ತೂವೊಣ್ಣೆ ಇತ್ತೆ ಪಾಡ್ಗಣ ಮೆತ್ತೆ ಇದನ್ನೇ ಕುದುಲೆ ಮೆತ್ತೆ ಪಾಡ್ನೆ ಕೊತ್ತಂಬರಿ ಕಡ್ಡ ಮಣ್ಣು ಜಾಸ್ತಿ ಆಯ್ತು ಚೂರು ನೀರ್ ತಪಾಸೆ ಮಣ್ಣು ಪೋಡ್ನೆಕ್ ಪೋಯಕ್ಕ ನೀರು ದವಸ ಕಣ ಬಡಿ ಚಾರಂಟೆ ಒಪ್ಪನೆ ಇಟ್ಟಿನ್ನ ಕೈ ತಲ್ಪ ಶೀಬು ಅತ್ಯ ಮಮ್ಮಿ ಚೂರು ನೀರು ತಪಾಸೆ ಪಾಡೋಡು ಹೋಯ್ತು ಐಕೆ ಪೋಸಣ ನೀರು ಕಣ the ಲಿಂಬೆದನ ಏತ್ತು ವರ್ಷ ಅಂತುಲೆ ಒಂಜಿ ಲಿಂಬೆ ಆಪುಂಡಲ ತೋಜಿ ನೆಟ್ ವೇಸ್ಟ್ ಚಲ್ಪ ಜಾಸ್ತಿ ನೀರು ಆಡ್ರೆ ನೀರು ಬರಗಾಲ ಬೈತಂಡು ದಾಯ್ತಂಡು ಜಾಸ್ತಿ ನೀರು ಆಡ್ರೆ ಅಜ್ಜ ಹಿಂದೆ ಸಣ್ಣ ಮಲ್ಲ ಅಜ್ಜಿ ಬತ್ತಾಳು ನೀರ್ದ ಆಯ್ತು ಅನ್ಪುಣೆ ಆತು ನೀರು ಆಡ್ನೆ ಆಯ್ತು ಹ್ಮ್ ಯಾವಿ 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 ಚಂಡಿ ಆಡು ಪಸ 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 ಅಂಡ ಎಂಗುಲ್ ಗೊಬ್ಬನ ಕೇಕ್ ಅನ್ಪ್ಲಾಕ ಆಡ್ಕೊಂಡು ಹ್ಮ್ ಬುಚ್ಕ ಹಾ ಪಾಡಿಯ ಪಾಡೊಂದುಲ್ಲೇರು ಏ ಪೂರಾ ಬೀಜ ಪಾಡುಗ ಪಾಡಿಯರ್ ಅಂಚಿನ ಮೂಲೆ ಮೂಲೆ ಅಡಿಯ ಈ ಪಾಡ್ನೋಲೆ ಪಾಡಂದ್ರೆ ಒಂಚೂರು ಆಸರೆ కొంచెం ಗಾದೆ ఉండదా ದಾಯ್ತು ಮೇಕ ಆಯ್ತಾ ಕೈ ಕೆಸರಾದೆ ಬಾಯಿ ಮೊಸರು ఉన్నమంటే ಮರ ದಾದನ ಪಂಪೇರು ದಾದಪ್ಪ ನೆನಪುಳಿತಿತ್ತ ತೂಲೆ ಪೊಮ್ಮೆಗಳೊಂಜಿ ಗಾದೆ ಅವನುಂಡು ಮರ ಉಳಿಸಿ ಆತೆ ಬರ್ಪು ಬಗದಾಲ ಗೊತ್ತಿಜ್ಜಿಗೆ ಹಾ ಇತ್ತೆ ಬಲೆ ಮಣ್ಣು ಕಣರ್ ಪೊಪ್ಪ ನಾಡು ಉಳಿಸಿ ಹಾ ಮರ ಬೆಳೆಸಿ ನಾಡು ಉಳಿಸಿ ಪೊಮ್ಮೆಗ ಗಾದೆ ಅನ್ನೊಂದುಲ್ಲ ಒಂದು ಮರ ಬೆಳೆಸಿ ನಮ್ಮ ಒಂಜಿ ದೈ ಅನ್ಪುನು ದೈ ಮಣ್ಣು ಕಣ ಕಲ್ಪ ಚೂರು ಬೇಲೆ ಅಂದುಂಡು ಅಲ್ಪ ಚೂರು ಕೆಂಪು ಕೆಂಪು ಮಣ್ಣು ಚೂರು ಕನಕ ಅಂದೆ ಐಕೋಸ್ಕರ ಪೊಪ್ಪುಂತೆ ನಮ್ಮನೆ ಮಿಚ್ಚಿದೈತೆ ಅಂದು ಪೂರ ದಾದ ಯಾಕದ ಇಂದ ಅದ್ದಯ್ಯ ನತ್ತ ಪುದರಣ್ಯ ಮುಂಚಿದಾನ how ಹೌದಾದ ಯಾಕ ಗೊತ್ತು ಜಕ್ಕ ನನಗೆ ತಿಮಾರ ಅಂದ ಗೊತ್ತಿತ್ತು ನಾತಿ ಕಡ್ದಕ್ಕ ಅನ್ನೋದಿಲ್ಲ ಮಣ್ಣು ಒಕ್ಕೊಂದಿಲ್ಲ ಅಲ್ಲ ಅಂಚದ ಮಣ್ಣು ಬಾರ್ದು. ಇದು ಕೆಂಪು ಮಣ್ಣದ ಅವಳ ಕೆಂಪು ಮಣ್ಣೆ ಲೈಟ್ ಕೆಂಪು ಅವು ಡಾರ್ಕ್ ಕೆಂಪು ಎತ್ತಾನೆ ಬಿಸಿಲಾಡು ಜಾವಡ್ ತಿನ್ನಕ್ಕೆ ನೀರು ನೀರು ಉಂಡು ನೀರು ಜಿ ಸಣ್ಣ ಕೂರೆಲ್ಲ ನೀರು ಕಣ ಇದನ್ನೇ ಇತ್ತೆ ನೀರು ಅಂತ ಒಂಜೆ ವರ್ಷ ಒಂಜಿ ಲಿಂಬೆಲ ಒಂದಿಜ್ಜೆ ತಿಳಿ ಕೊತ್ತಂಬರಿ ಪಾಡ್ನೆ ಕೊತ್ತಂಬರಿ ಆಪುಜೆ ಇಟ್ಟು ಕಾಳೆ ತೀರೆ ಮಾತ್ರ ಬೆಡ್ಡೆ ಸೊಪ್ಪು ನಮ್ಮ ಕಜಿಪು ಪೂರ ವಾಡ್ರೆ ಅಪ್ಪನ ಅಂಚ ಅಂಡ್ ಒಂಜಿಂಚ ದಾದ ಪಂಡ ತಿಲ್ಲಡೆ ನಮ್ಮ ಮನ್ಪುನಂಚಿನ ಪೂರ ದೈತ್ ನೆಡ್ಡೆ ಆಯ್ತು ನಮಕ್ ಫುಲ್ ನಡ್ಲಿ ಜಾಗೆತರಂತೂ ಮಸ್ತ್ ನಡ್ರಿ ಅಪ್ಪ ನೀ ಸ್ವಂತ ಪ್ರಯತ್ನಗಳು ಏತ್ ನಡ್ಲಿ ಮೂಲು ನಡ್ಪು ನಡೆಗೆ ಮುಲ್ಪ ಪೂರ ಕೋರ್ದ ಬಂಜಿದೊಲ ಎಪ್ಪು ಅಪ್ಪ ನಮಕ್ ಒಂಚೂರು ಉಳಿತಾಯ ಅಪ್ಪ ಇಲ್ಲಡೆ ಅಂಡ ಜುಂಪಲಿಲ್ಲ ಪನ್ಪೆ ಜುಂಪು ಪೊಮ್ಮೆಕ್ಕ ದಾದನಂಜಿ ಮಾರಾಟ ಆತನ ತುಲೆ ಎತ್ಲ ಇತ್ತೆ ಪಾಡ್ದಕ್ಲೆ ಎಂತ ಮಣ್ಣು ತುಲೆ ಕಲರ್ ಎಡ್ಡೆ ದುಂಬು ಗೊಬ್ಬರ ಎಡ್ಡೆ ಅಂತ ನೆಟ್ಟು ಎಂಚ ಅಕ್ಕ ಮಸ್ತ್ ಮಣ್ಣದ ಮಿತ್ತು ಪಾಡ್ರಿ ಇಜ್ಜಿ ಆತ ಅಡಿಟ್ ಪಾಡ್ರಿ ಮುಂದೊಂಚೂರು ಉದ್ದ ಉಪ್ಪು ಮಸ್ತ್ ಕುದ್ದೆ ಅದು ಜಾಗ ಯಾವ ಅವಿಂಚ ಅವು ಉಪ್ಪು ಹಿಡಿದ್ರೆ ಕಡ್ದು ಬಾಕ್ಸ್ ಇತ್ತು ಆ ಬರ್ಪ ತಾಂಡು ದಾಂಡ ಐನರ ನಮ್ಮಲ್ಲೇ ತೊಂದಲೆ ದಾಯಪಣ್ಣ ರಾಮಾಯಣ ಸ್ಟಾರ್ಟ್ ಆಂಡ ಇಕ್ಕೋಸ್ಕರ ಇದು ಬೋರ್ಡ್ ಪಕ್ಕೆ ನೀ ಬಾರಿ ಅಡ್ಡು ಉಂಟು ರಾಮಾಯಣ ಅಂಚಾದ ಮಾತಾದ ಇಲ್ಲ ಅಂಡು ರಡ್ಡು ನನ್ನ ಏತು ದಿನ ಟಾಪು ನಿಜದ ಏತ್ ತುನ್ಲಾಬ್ಜೆಗ್ ನೀರು ದಿನೊಳ ಬಂಡಾಬ್ಜಿ ಕೆಲವು ಪಕ್ಕಣ ಹಣ್ಣೆ ಅವು ಕೆಲವು ಒಂಜೊಂಜಿ ಜಾಗಣ ಮಣ್ಣದ ಅದನ್ನು ಗೊತ್ತಿಜ್ಜಿ ಅಣ್ಣ ಕೆಲವು ಆತಂಡೆ ಅಂಚ ಕಲರ್ ಮಾಡ್ಲೆಕ ಮಣ್ಣುಂಡಿಗೆ ಅಕ್ಕ ಕೈ ಅಕ್ಕ ಒಂದು ಮಣ್ಣಿನ ಫುಲ್ ಕಳತಿರ ಅಂಚೋಸ್ಕರ ಇತ್ತಾನ ಆಂಡ್ ಈ ಲಾಗ್ ಎಣ್ಣೆ ಮಂತದ ಪಂಡ ಇಂಕ್ ನಾನು ಓದ್ದಿರ ಪುರೋಣ ಒಂಜಿ ಸೀರಿಯಲ್ ತೂದು ಓದ್ದಿರ ಪೊಪ್ಪೆ ಅಂದ್ ರಾಮಾಯಣ ಒಂಜಿ ತೂದು ಪೋಯಿಂದು. ಅಂಚೆ ನೀ ಲಾಗ್ ನೆನ್ನೆ ಬಂದು ಕ್ಲಿಕ್ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇಂಪ್ಲೆ ಬಾಯ್. ಅಂಚೆ ನಿಕ್ಕಲ್ ಇಂಚೆ ಇಂಚ ಪ್ಲೇಸ್ ಪೂರ ಎತ್ತನ ದೈಪುರ ನಂಟ್ಲೆ ಒಂಚೂರು ಅಂಚೆನೆ ಲಾಗ್ ನೆನ್ನೆ ಬಂತಲ್ಲ. ಬಾಯ್.